Kotekar ಪಡಣ ಪಂಚಾಯತ್ ವ್ಯಾಪ್ತಿದ ಮಡ್ಯಾರ್ ಬಲ್ಯ 4ನೇ ವಾರ್ಡ್ ಪರಿಸರಡ್ ಪೊದೆ ಬಲ್ಲದ ಸಮಸ್ಯೆ ಸುದ್ದಿಯಾದಿತ್ತಂಡಲ ಜನಪ್ರತಿನಿಧಿ ನಕ್ಲು ಸಂಬಂಧಿತ ಅಧಿಕಾರಿಗಳು ಇಡೆಗ್ ಗೇನ ಕೊರಂದೆ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡದ ತಂಕ್ಲೆನ ಕಾಲನಿನ್ ಕಡೆಗಣಿಸಾದಿರು ಪಂಡದು ಸ್ಥಳೀಯರು ಆರೋಪಿಸಾದಿರು. ಅಲ್ಲ ಮುಲ್ಪ ಬರ್ಪುನ ಇಂಕಲ ಏರಿಯಾ ಗೊತ್ತಲ್ಲಿ ಪರಿಶಿಷ್ಟ ಜಾತಿ ಬಕ್ಕಲ ಇಂಕ್ಲಿಗೆ ಅನುದಾನ ಉಂಡು. ಮುಲ್ಪ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡ ಇನ್ನಕ್ಕೆ ಅನುದಾನ ಉಂಡು. ಮೇಕಲ ಅನುದಾನ ನೆಂಚಿನ ಮಂತೇರಿ ಇನ್ನಕ್ಕೆ ಪೂರ ಅನುದಾನ ಗೋಲ್ ತೂಪ ಇರಕ್ಕೆ ನೀರ್ದ ಗೋಲ್ ತೂಪ ಅಲ್ಪ ಆತ ನೀರು ಗೋಲ್ ಇತ್ತಿದ್ದು ಮೇಕಲು ಬುಡ್ಪು ಜೇರು ನೀರು ಯಾಪ ಬುಡ್ಪು ಕೊಂಚ ಪೂರ ನೀರು ಅಪ್ಪ ಎಂಚಿನ ಅವಸ್ಥೆ ಅಲ್ಲ ಇತ್ತ ಉಂಟದ ಬಂದಲ್ಲಿ ಇನಿ ನೀರ ನಮ್ಮ ಎಲ್ಲ ನಾನು ಬಿಡ್ಪುನಂತ ಅಂಚ ಒಂದು ಮೂದಿನ ಕೊರ ನೀರ ಆಯ್ತಾ. ಅವು ಮೂಲ ಎಂಕ್ಲೆಂಚ ಆ ವಾರ್ಡ್ದ ಕ್ಲೆಂಚ ಮಲ್ತಾರೆ, ಏತ್ ಕ್ಲೀನ್ ಮಲ್ತದೇರಿ. ಅಪ್ಪ ಈ ಮೂಲ ಒಂಜ ಪಂತಿ ಉಂಡವುಲ ತೂಲ ತೂಜಾರಿತ್ತ ಬರ್ನಗ. ಕಂಪ್ಲೇಂಟ್ ಮಾಡ್ತಿಲ್ಲ ಬೈಜೇರು ಬಂಡ. ಆತ ಬಣ್ಣ ಎಂಕ್ಲು ಟಿವಿ ಕೊರ್ತಾ ಅವು ಕೊರ್ ನಾಂಡಲ ಬತ್ತ ತೂತುಜಾರ್ ಬಣ್ಣ ಆಯ್ತಾ. ಒಂಜೇನು ನಮ್ಮ ನಾಲ್ಕು ವಾರ್ಡ್ ಮೆಂಬರ್ ಬರ್ಪುನಿ. ಪಂಚಾಯತಿ ಮುರಣಿ ಪೋಯಿನ ಮುರಣಿ ಪೋಣ. ನಾಲ್ಕು ವಾರ್ಡ್ ಮೆಂಬರ್ ಇಂಚು ತೂಪುನ ಇತ್ತು ಓಟಾನ ಮಾತ್ರ 2 ದಿನ ಬತ್ತಿ ಎರಡು ಪಕ್ಕ ಬೈಚಿ ನೀರುಂಡ ಅಕ್ಕ ಪಾಪದ ಇಂಚಿನ ಒಂಜಿ ಎಂಚಿನನ್ನು ಮಲ್ತು ಕಾಣುತ್ತಿಲ್ಲ ಮಾತಿರ್ಲಿ ಬೇಲೆ ನೀರು ತೇರ್ ಪತ್ತೇರಿ ಅಂಜನಕ್ಲು ರಜೆ ಒಂದು ತುಕ್ಕುಲ್ಲೋಡ ನೀರು ಗೊತ್ತಾರ ಅಕ್ಲೆ ಒಂದು ಬಂಜಿಂಜ ಉಡ್ಚ ಆಲೋಚನೆ ಉಂಟ್ಲೆ ಅಕ್ಲಿಗೆ ಏತ್ ಬಂಡಲ ಆಗ್ತಾ ಇದ್ದೀನಿ. ಒಂದು ವಾರ್ಡ್ ಮೆಂಬರ್ ಅನ್ನ ಬತ್ತದು ಬತ್ತ ತೋಲೆತೆ ಎಂಕ್ಲಿಂದ ಈ ನೀರಿಂದ ಈ ಬಾಲ ಬತ್ತದ ನೀರು ಮಲ್ಪನ ಅವಳು ಇತ್ತು ಬಂದಂಡು. ಅಂಚನೆ ತಂಕ್ಲನ ವಾರ್ಡ್ಗ್ ಪರ್ಪಿನೀರದ ಸಮಸ್ಯೆಲ ಜೋರುಡೆ ಉಂಡು ಪಣ ತೆರಿಪಾಯರು. ಸರಾಸರಿ 2 ದಿನಕೊರ ಬುಡುಡಾಯಿನ ನೀರು ಒರ ಒರ 3 ದಿನ 4 ದಿನ ಆಂಡಲ ಸರಿಯಾದ ನೀರು ಬುಡ್ಪುಜೇರು. ನೀರು ಬುಡ್ನಾರೆಗ್ ಇಂದಿನ ತೆರಿಪಾಂಡಲ ಒಟ್ಟಾರೆ ಉತ್ತರ ಕೊರ್ಪೇರು ಫೋನ್ ದೆಪ್ಪುಜೇರು ಪನ್ಪುನವು ಸ್ಥಳೀಯರ್ನ ಪಾತೆರ. ಅಣ್ಣ ರಾತ್ರಿ ಬುಡ್ನತ್ತೆ ಅಂದೆ ಈರು ವಿಷಯ ಪಾತ್ರ ಇಡೆ ಇಡೆ ಬಾಲೆ ಎಂಕ್ಲ ಏರಿಯಾಗ ಬಾಲೆ ನೀರು ಬುಡ್ತಾರ ಪಂಡರತ್ತೆ ಎಂಕ್ಲ ಏರಿಯಾಗ ಬಾಲೆ ಮುಲ್ಪ ಎಂಕ್ಲ ಈ ಅಂದೆ ಕರೆಂಟ್ ಬೋಂಡ ನೀರು ಸುಳ್ಳು ಬಂಡರ್ತಿ ಇತ್ತೆ ಎಂಕ್ಲು ಬರ್ಪ ಬೋರ್ದಾಡೆ ಬರ್ಪ ಕರೆಂಟ್ ಬೋಂಡ್ ಬಂಡರತ್ತ ಬೋರ್ದಾಡೆ ಬರಡ ಮಲ್ಲೆ ಜಾತೆ ಇರೆಗ್ ಏರು ಪೂಡಂದ ಯಾನ್ ಏರೆಗಲ ಬಾಕಿ ಆತಜಿ ಯಾನ್ ಬತ್ತಿದ ಒಂಜಿ ವರ್ಷ ಆಯ್ರಾಂಡ್ ಏರೆಗಲ ನೀರ್ದ ಕಂಪ್ಲೇಂಟ್ ಇಜ್ಜವಳು. ನೇತುಲೆ ಮುಲ್ಪ ಕಂಪ್ಲೇಂಟ್ ಅನ್ನು ಬರೊಂದುಲ್ಲ ಇರತ್ತೆ ನೀರು ಬರೊಂದುಂಡೆ ನಿಕ್ಲೆಗೆ ಏತ್ ದಿನ ಕೊರ ನೀರು ಬಿಡ್ಪುನಿ ರಡ್ಡಿನ ಕೊರ ಇತ್ತ ಏತ್ ದಿನ ಆಂಡ್ ನೀರು ಬರಂದ ದಿನ ರಾತ್ರಿ ಮುಟ್ಟಲ ಏನು ಮಲ್ತ ಕ್ಲಿಯರ್ ಮಲ್ತ ನಿಕ್ಲನ ಬಾಕಿ ಆತನ ಆಯ್ತು ಆಮೇಲೆ ತಕ್ಕಲ ಬಾಕಿ ಆತಂಡು. ಯಾನ್ ಬಣ್ಣಗ ಈ ಬಂಡಾರು 3 ದಿನ ಕೊರ ನೀರು ಕೆಂಡಕ್ಕೆ ಇದ್ದಮ್ಮ ಎಲ್ಲ ಕಾಂಡ ಬಿಟ್ಟು ಪಂಡಾರು ಕಾಂಡ ಬಿಡಿಯಾರು ಕಾಂಡ ಬುಡ್ತೆ ಬುಡ್ತೆ ಬಿಡ್ತಾರೆ ಈ ಸಪ್ರ ಬರಂದು ನೀರಿಜ್ಜಿ ಇತ್ತ ಇಜ್ಜೆ ಇಜ್ಜಿ ಎಕ್ಕಡೆ ಬರ್ತೀನಿ ಇತ್ತ ಇಜ್ಜಿ ಯಾನ್ ಬಂದು ಮಲ್ತಜಿ ಯಾನ್ ಇಜ್ಜವಳು ಯಾನ್ ಉಳ್ಳಾಲುಲ್ಲ ಆವ್ ಆವ್ ಎಂಚ ಕರೆಂಟ್ ಹೋದ ಅಂಚಿನ ಆದುಪ್ಪೋಡು ನಿಕ್ಲ ಅಂತ ಗಡಿ ಬರ್ದೆ ಒಂದು ಮಲ್ತ ಜೊತೆ ಅಂಚ ಅರ್ಧ ಗಂಟೆ ಕಾಲ್ ಗಂಟೆ ಬಿಟ್ರೆ ಅಂಕ ಗೊತ್ತಜಿ. ಅಂದ ಮಾತೆರ್ಲ ಬೇಲೆ ಪೋಯ್ಬೇಕಾದ ಆದ ಪಣ್ಲೆ ಅವು ಯಾನ್ ಅಂಚಿನ ಮಲ್ಪುನು ಕರೆಂಟ್ ಇತ್ತ ಕರೆಂಟ್ ಇಜ್ಜಿ ನಾನು ಅಂಚಿನ ಮಲ್ಪರ ಇತ್ತ ಕರೆಂಟ್ ಹೋಗ್ತದ ಅಂಚಿನ ಹೋಗ್ತ ನಂಗೆ ಗೊತ್ತಜಿ. ಮುಲ್ಪ ಕರೆಂಟ್ ಉಂಡ ತೂಕ ಯಾನ್ ಬಂದ್ ಮಲ್ತ ಬೇತೆ ಕಡೆಟ್ ಮಾತ ಜೆಸಿಬಿ ಕಂತದು ಸಾದಿಬರಿತ ಬಲ್ಲೆಲೆನ್ ಕ್ಲೀನ್ ಮಲ್ಪಾದೆರು ಆಂಡ ತಂಕ್ಲನ ಕಾಲನಿನ್ ಕಡೆಗಣಿಸಾದಿರು ಪಂಡದು ಸ್ಥಳೀಯರು ಆರೋಪಿಸಾದಿರು. ಕೊರೋನ ಈ ಸರ್ತಿ 2 ಲಕ್ಷ ಸೇರ್ದು 1 ಲಕ್ಷ ಸೇಪುನು ಐಟ್ ಇಂಜಿನ ಇಲ್ಲಿ ಕಾಟುನು ಪೋಸಾರು ತಿರ್ತು ಕೊಲನಿಡಿ ಮಂತಿದೇರು. ನಂದಿಗೆ ಅಕ್ಲೆ ಗೊತ್ತಾವ್ಜಿ ಪಂಚಾಯತಿ ಗೊತ್ತಾವ್ಜಿ ನೂದು ಅವಳು ಹೆಚ್ಚ ಮಂತಿದ್ದಾರೆ ಎಂಕ್ಲೆ ಒತ್ತೇಜಿ ಹೆಚ್ಚ ಮಂತಿದಿಲ್ಲ ಆ ಜನ ಬತ್ತುಂಡು ಈ ತಮ್ಮ ಕೊರಡು ಕಾಸು ಅಂದು ಬಂದಿರು. ಏತಿ ಎಂಕುಲು ಏತಿ ಎಂಕುಲು ಇಂಕ್ಲೆಂದೆ 2 ದಿನ ಕೊರ ನೀರು ಬಿಡ್ಪುನತ ಇತ್ತೆ ಕೋಡೆ ಬಿಡ್ತಿಜಿ 3 ದಿನ ಐಜ ಇನ್ನು ಇತ್ತ ಬತ್ತು ನೀನು ಬರ್ತೀನಿ ಅಂತ ಅದನ್ನು ಬಂದಂತಿನತ ಏತು ನಿಮಿಷ ನೀರೇ ಗಂಟೆ ಗಂಟೆ ತುಪ್ಪನ. ಈ ಬಗ್ಗೆ ತೆರಿಪಾಯಿನ ಸ್ಥಳೀಯರು ರಮೇಶ್ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡಗ್ ಪ್ರತ್ಯೇಕ ಅನುದಾನ ಇತ್ತುಂಡಲ ತಂಕ್ಲನ ವಾರ್ಡ್ ಒವ್ವೇ ರೀತಿಯ ಬೇಲಲು ಆವೊಂದಿಚ್ಚಿ ಬೂರಿಯರ ಆತಿನ ಇಲ್ಲಲು ಉಂಡು ಇನ್ನದ ರಿಪೇರಿಗ್ಲ ಧನ ಸಗಾಯ ತಿಕ್ಕೊಂದಿಚ್ಚಿ ಸಾದಿಬರಿತ ಬಲ್ಲೆದ ಸಮಸ್ಯೆನು ಏತ್ ಸರ್ತಿ ಪಂಡುಂಡಲ ಇಂದೆಕ್ ಗಮನನೆ ಕೊರೊಂದಿಚ್ಚೇರು ಪಂಡ ತೆರಿಪಾದ್ ನನಾಂಡಲ ಸಂಬಂಧಪಟ್ಟಿನಕ್ಲು ಇಂದೇನು ಸರಿ ಮಲ್ಪಾವಡು ಪಂಡ ತೆರಿಪಾಯಿರು. 10 ಸಲ ಪನ್ಪುನಿ ಒಂಜಿ 2 ಸಲ ಪನ್ಪುನ ಒರಿಯ ಒರಿಯ ಇಡೆ ಬೈದಾರ ಕೇನ್ನಾಗ. ನಾಚಿಕೆ ಆಪುಜ ಅಕ್ಲೆಗ್ ಮುಲ್ಪ ಒಂದು ನೀರು ಪೊಂಜನಕ್ಲು ನೀರು ಮನ್ಪುನಿ ಆಂಜನಕ್ಲು ಇಪ್ಪನ ನೀರು ಬುಡ್ರ ಆಪುಜ ಪಿರ ಪನ್ಪೆ ರಾತ್ರಿ ನಿಕ್ಲು ಬುಡ್ನ ನೆರ್ಪಾರ ರಾತ್ರಿ 19 12 ಗಂಟೆಗೆ ಆನ ವೀಡಿಯೋ ಉಂಡು ಏನಡ ಬುಡ್ತಿನ ವೀಡಿಯೋ ಉಂಡು ಅಪ್ಪ 19 12 ಗಂಟೆ ಮುಟ್ಟ ಏರಗೆ ನೀರು ಬುಡ್ಪು ನಿಂಬೆ ಜನಕಲ ಕೇಳ ಮೇಲೆ ಎಂಬೆಕಲ ಫೋನ್ ಮಂತೇರಿ ಇಂಕ್ ಎಂಡ ವೀಡಿಯೋ ಉಂಡು ಬುಡ್ತುನ ಪಿರ ಅನ್ಪೇರು 19 12 ಗಂಟೆ ನೀರು ಬುಡ್ಪು ಇಂಚಿನ ನೀರು ಬುಡ್ಪು 10 ಗಂಟೆ ಮಾತು ಜೆತ್ತಿ ಬತ್ತ 10 ಗಂಟೆ ಏರಿಗೆ ನೀರಿಗೆ ಇತ್ತು ಜೋಕ್ ಬಲ್ಲಿಪ್ಪ ಒಂದು ಪ್ರಾಯದಕ್ಲೆ ಅಕ್ಲ ನಿದ್ರೆ ಅರ್ಪುಂಡು ಜಪ್ಪು ಜರ 10 ಗಂಟೆ ಮುಟ್ಟ 10 ಗಂಟೆ ಮುಟ್ಟ 10 ಗಂಟೆ ಮುಟ್ಟ ದುಂಬು ಬುಡಂಜಂಡ ಇಜ್ಜಿನ ಐನೂರಕ್ಕೆ ಬಿಡಾಡು ನೀರು ಐನೂರಕ್ಕೆ ಬಿಡಾಡು ನೀರು ಐನೂರಕ್ಕೆ ಬಿಡ್ದು ಪಕ್ಕ ಬೇಲದಕ್ಕೆ ಪುರವಾರ್ಪ ತಾಪ ಮಲ್ಪೆ ಅಂಚನ್ ಮಲ್ಪೆ ಒಂಜಿಲ ಮಲ್ಪೆ ಜಿಂದೆ ಓಸ್ ಪಂತ್ ತುಲೆ ಆ ರೋಡ್ ಸೈಡ್ ಜೋಕ್ ಬಲ್ಲುಲ್ಲ ಎಂಚ ಉಂಡು ಜಾಯ್ನ್ ಆವಡು ಎನ್ಮಾರಂಟೆ ನೀರು ಬುಡ್ನ ಏರ್ ಎಂಕ್ಲೆ ಬೇರೆ ನೀರು ಪೂಜೆ ದಾನಿ ಎಂಕ್ಲು ಪನ್ಪು ನೀರ್ದು ಒಂಜಿ ಎಂಕ್ಲು ದುಂಬೆ ಓಟು ಉಂಚಿನಕ್ಲು ಅನ್ಪ ನೀರ್ದ ಸಮಸ್ಯೆ ಎಂಕ್ಲ ಸಾದಿ ಸಮಸ್ಯೆ ಪನ್ಪಿಲ್ಲ 5 ಗಂಟೆ ಬುಡದು ರಾತ್ರಿ ಬಿಡ್ಪು ಕಾಂಡ ಬಿಡ್ಪು ಮಧ್ಯಾಹ್ನ ಬಿಡ್ಪು ಒಂಜಿ ದುಂಬು ಬಂಡಿತ್ತೇನೆ ಐನೂರಕ್ಕೆ ಬಿಡ್ಲೆ ನೀರು ನೀರು ಉಪ್ಪುದಾರದೇ ಬಂತೆ ಐನೂರಕ್ಕೆ ಬಿಡ್ಲೆ ನೀರು ಅಪ್ಪ ಮಾತ್ರ ಇಲ್ಲಡ ಬರ್ತದೆ ಈ ಬಾಲ ಬರ್ತದೆ ಎನ್ನ ಮಗಲಿಲ್ಲ ನೀರು ಅನ್ಪು ಆಯ್ತು ಬೇಲೆ ಪೋಯಿರು ಎನ್ನ ಮಗಲಿಲ್ಲ ಓ ಸಣ್ಣ ವರ್ಷದ ಅಜ್ಜುಂಡು ಮಕ್ಕಳು ಪೂರ ಬೇಲೆ ಅಕ್ಲು ಪುರಾಣಿ ಬೂರ್ದೇರು ಪೈಪ್ ಬತ್ತು ಯಾನ್ ಪತ್ತಿನ ಇಟ್ಟಾಂಡು ಇಜ್ಜಿನ ತರದರುದು ಅಜ್ಜುನ ಅಜ್ಜನ ವೀಡಿಯೋ ದೆಪ್ಪಲು ಮಂತ ಇಂಕ್ಲೆ ರಾಜ್ಯ ಅಂಡ ಅಕ್ಲು ಸಂಬಳ ಕೊರ್ಪೇರ ಪಂಚಾಯತ್ ಅಕ್ಲು ಸಂಬಳ ಕೊರ್ಪೇರ ಇಜ್ಜತೆ ಇಂಕ್ಲೆ ತುಲೆ ಇಂಕ್ಲು ಪ್ರತಿ ಇನ್ನಕ್ಕೆ ವಾರ್ಡ್ಗೆ ಪೋದು ಎನ್ಕ್ವೈರಿ ಮನ್ಪ ನೀರ್ದ ಇಂಕ್ಲೆ ಮೆಸ್ ನೀರ್ದ ಸಮಸ್ಯೆ ಇಂದೇ ಮುರಾನಿ ಯಾನ್ ರೋಡ್ದ ವಿಷಯ ಪಂಡೆ ಪಂತಿದ ವಿಷಯ ಪಂಡೆ ಪೊದೆತ ವಿಷಯ ಪಂಡೆ ಆ ವಿಷಯ ಪನ್ನಗನೆ ಅಕ್ಲು ಎನ್ಕ್ವೈರಿ ಮಂತಿಜಂಡ ಓಲೋಲು ಜೆಸಿಬಿ ಕೊನಪೇರು ಗುಡ್ಡೆಗೆ ಐಕೆ ಪೂರ ಅಪ್ಪ ಯಾನ್ ಈತಿ ರಿಕ್ವೆಸ್ಟ್ ಮಂತದ್ದು ಲಾಸ್ಟಿಗೆ ಮೂಜಿ ದಿನ ಮೇಡಮ್ಗೆ ಫೋನ್ ಮಂತೆ ಮೇಡಮ್ಗೆ ಅಂದ ಅಂತುಲೆ ಇಮ್ಮೆಕ್ಲ ಬೊಕ್ಕೊಂಜಿ ಅಂಚನೆ ಕೌನ್ಸಿಲ್ ಇತ್ತೆ ಯಾನ್ ತೂಪ್ನೆ ಮಂಡ ಕೌನ್ಸಿಲರ್ ದಾಲ ತಪ್ಪಿಜಿ ಇಮ್ಮೆಕ್ಲ ಪಂಚಾಯತಿ ದಕ್ಕಲ ತಪ್ಪು ದಯ ಗೊತ್ತೇನೆ ಪಂಚಾಯತಿ ದಕ್ಕಲು ಸರಿ ಮಂತನತೆ ಕೌನ್ಸಿಲರ್ ಮನ್ಪುನಿ ಒಂದು ಕೌನ್ಸಿಲರ್ ಇಂಕ್ಲೆ ಪನಂದುಲ್ಲೆರ್ ಇಂಕ್ಲು ಮಂತನ ಅಕ್ಲು ಎನ್ಕ್ವೈರಿ ಮನ್ಪುಜೇರಿ ಅಂತ ತುಲೆ ಒಂಜಿ ಮುಲ್ಪ ಏರಿಯಾಡು ಪ್ರತಿ ಏರಿಯಾಗ ಅಕ್ಲು ಬತ್ತಕ್ಕೆ ಕೇನಾಡಿಯೇ ಪ್ರತಿ ಇಲ್ಲಕ್ಕೆ ಬತ್ತ ಕೇನಾಡಿ ಎಂಚಿನ ವಿಷಯ ಅಂದ್ ಕೇನಾಡು ಅಪ್ಪಕ ಹಾಕ್ಲೆ ಗೊತ್ತಾಪುನು ಎಂಚಿನ ವಿಷಯ ಮುಲ್ತ ಎಂಚಿನ ಜನಕ್ಲ ಬ್ಯಾನ್ ಅಂದ್ ಗೊತ್ತಾಪುನು ಅವೇನು ಬುಡ್ದು ಫ್ಯಾನ್ ಬಾರ್ದು ಎ ಸಿ ಬಾರ್ದು ಅಲ್ಪ ಕುಳ್ಳು ನತ್ತು ಗೊತ್ತಾಣತೆ ಇಂಕ್ಲೆಲ್ಲ ತೂವೋಡು ಬರ್ತದೆ ಮುಲ್ಪ ಎಂಚಿನ ಬೇಲೆ ಸಮಸ್ಯೆ ಆಪುನು ಈತೆಲ್ಲ ಜೋಕುಲು ಒಂಜಿ ನಿಲ್ಲಾಡು ಜೋಕುಲು ಇಲ್ಲು ಬತ್ತ ತೂಲೆ ಹಾಕುಲು ಏತು ಸಲ ಅರ್ಜಿ ಕೊಡ್ತೀನಿ ನಿಮ್ಮಕ್ಳಿಗೆ ಎಂಚಿನ ಆಲ ಪನ್ಪುನಿ ಪರಿಷ್ಠ ಜಾತಿ ಪರಿಷ್ಠ ಪಂಗಡ ಮುಲ್ಪ ನಿಕ್ಲೆಗೆ ಅನುದಾನ ಉಂಡು ಎಂಚಿನ ಅನುದಾನ ಒಂದು ಇಂಕ್ಲ ಏತು ಇಲ್ಲುಂಡು ಮುಲ್ಪ ಇಂಕ್ಲ ಇಂಕ್ಲ ಒಂಜಾಂಡಲ ಇಲ್ಲಾಗಿ ಮೇಕಲ ಅನುದಾನ ದಾಲ ಮಂತಿದ್ದಾರೆ ಮೇಕಲು.